ಶೋಭಾಯಾತ್ರೆ ಗಣಪತಿ ತೀರ್ಥಂಡಿ ಬಂದ್ ಮಾಡ್ತೀನಿ ಸ್ವಲ್ಪ ಮಲ್ಲೆಜ್ಜಿ 77 Hi guys, welcome back to my YouTube channel. So ini ಕೈಕಮದ ಗಣಪತಿ ದೇವರ ಶೋಭಾಯಾತ್ರೆ ಇಂಗ್ಲಿಗೂ ಕೈತಲ್ಲಪ್ಪ ಅಂಚದ್ದು ಇಲ್ಲಿ ಪೋಯರ್ ಉಂಟು ಪಂಡ ಬರ್ತೆ ಹಸ್ಬೆಂಡ್ ಇದು ಕೂಡ ಬರ್ಪುನ ಗುಂಡೇರು ಅಂಚನೂರ ಪಂಡಯ್ಯನವರ ಬೇಗ ಮೀರ್ದು ಬಸ್ಸು ರೆಡಿ ಆಗ್ತಪ್ಪ ಅಂದ ಅದು ಬಂದಾಗ ಮಕ್ಳಿಗೆ ಒನಸು ತಿಂಡಿ ಮಕ್ಳಿಗೆ ರೆಡಿ ಮಾಡ್ತು ಕೊಡೋದು ಅಂತ ಅಂಚ ಬೇಗ ಪುರ ಮೀರ್ದು ಫುಲ್ಲುಗ ಮಕ್ಳಿಗೆ ಬಟ್ಟಿ ಬೋಕ ತಿಂಡಿ ಪುರ ಕೊಡ್ತಾರೆ ಬೊಕ್ಕ ಪಿದಾರ್ದು ಪೋಲಿ ಅಂತ ಅಂಚದು ಬೊಕ್ಕ ಇಂಟ್ರೊಡಕ್ಷನ್ ಕೊರ್ರೆ ಹಾಕುಜ್ಜಿ ಪಿದಾಡ್ನ ಟೈಮ್ ಅಮ್ಮ ತಡ್ಕೊ ಬೊಕ್ಕ ಬೇಗ ಮುಗಿಂಡ ಬಂದು ಐಕ್ ಇತ್ತೇನೆ ನಾನು ಇಂಟ್ರೊಡಕ್ಷನ್ ಕೊರೊಂದಿಲ್ಲ ಬೊಕ್ಕ ಮೀದ್ರು ಬಟ್ಟಿ ಬೊಕ್ಕ ಅಂಚಿಂಚ ಹಾಕು ಐಕ್ ಇಂಟ್ರೊಡಕ್ಷನ್ ಕೊರೊಂದಿಲ್ಲ. ಸೊ ಏನಿತ್ತ ಬ್ಲಾಗ್ ಏನು ಚಪ್ಪುನು ತೂಕ ಇಷ್ಟ ಅಂತ ಲೈಕ್ ಮಾಡ್ಕೊಳ್ಳಿ, ಮಸ್ತ್ ಮಸ್ತ್ ಇಷ್ಟ ಅಂತ ಶೇರ್ ಮಾಡ್ಕೊಳ್ಳಿ, ಸಬ್ಸ್ಕ್ರೈಬ್ ಮಾಡ್ಕೊಂಡೆ ಮಾತ್ರ ಪ್ಲೀಸ್ ಹೋಗ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ತೀವಿ ಪ್ಲೀಸ್ ಪ್ಲೀಸ್ ಪ್ಲೀಸ್. ಓಕೆ ಬ್ಲಾಗ್ ಏನು ಚಪ್ಪು 2 hours later. Hello. Hi. ಇದು ಚಾರ್ಜ್ ದೀತಜ್ಜಿ ಬಂದ್ ಮಾಡ್ತೀನಿ ಸ್ವಲ್ಪ ಮಲ್ಲೆಜ್ಜಿ 77 ಉಂಟು ಒಳ್ಳೆಯರೆಗ್ಲ ಕುಂಡಿ ಬೇಕಾರೆ. ಹಾಯ್ ಹಾಯ್ ಮಾಡು, ಹಾಯ್ ಮಾಡು, ಹಾಯ್ ಬೇತೆ ನಿಜ ಕಲ್ಲ ರೆಡ್ ಉಂಡು ಪಿಂಕ್. ಸೊ ಇತ್ತೆಂಕ್ಲು ರಿಕ್ಷಾಡ್ ಪೋವೊಂದುಲ್ಲ, ಬೈಕ್ಡ್ ಮಾತ್ರ ಇಗ್ಲ ಪೋಯರ ಆಪುಜತ ಅಂಚದ ಯಾನ್ ಅತ್ತಿಗೆ ಬಾಲು ಪೂರ ರಿಕ್ಷಾಡ್ ಪೋವೊಂದುಲ್ಲ. ನನ್ನ ಹಸ್ಬೆಂಡ್ಲ ನನ್ನ ಮರ್ಮಲ್ಲ ಬೈಕ್ಡ್ ಬರೋಂದುಲ್ಲೇರು. ಸೊ ಎಂಕ್ಲು ಪೋಯಿನೆಲ್ಲ ಕರೆಕ್ಟ್ ಆತಂಡು ಪಿದಾರ್ದಿನಿ ಮಾತ್ರ ಶೋಭಾಯಾತ್ರೆ. ಸೊ ಎಂಕ್ಲು ಪೋಯಿನೆಲ್ಲ ಕರೆಕ್ಟ್ ಆದ್ ಅಲ್ಲಿ ರೀಚ್ ಆತ. ಎಂಕ್ ಯಾನು ಎಣ್ಣೆ ಬೇಗ ಸ್ಟಾರ್ಟ್ ಆದಿಪ್ಪು ಕೈಕೊಂಡು ಗಣಪತಿ ಮಾತ್ರ ತುಯ್ಯರು ತಿಕ್ಕೊಂಡು ಟ್ಯಾಬ್ಲ ಪೂರ ತುಯ್ಯರು ತಿಕ್ಕುಜಿಂದ ಎಣ್ಣೆ ಅಂಡ ತುಯ್ಯರು ತಿಕ್ಕಂಡು ಬಟ್ ಅಂಡ ಆತ್ ದಾದನ್ ಪೇರು ಟ್ಯಾಬ್ಲ ಪೂರ ಇತ್ತೆಜಿ ಆತುದಲ ಪಂಡ ಒಂಜವೇ ಇತ್ತೆ ತೊಂದುಲ್ಲರತ ವೀಡಿಯೋಡು ಅವೇ ಎಪ್ಪುನಿ ಬೊಕ್ಕರ ಅಡ್ಡ ನಾಸಿಕ್ ಬ್ಯಾಂಡ್ ಅಂಚ ಪಂಡ ಇತ್ತೆ ನನ್ನ ಹೈವೇ ಆ ಒಂದುಂಡು ಮ್ಯಾಂಗ್ಳೂರ್ ಟು ಮೂಡಬಿದ್ರೆ ಅಂಚ ಅದು ಡಲ್ ತೋಜುಂಡು ದಾದನ ಪಂಡ ಹೈವೇ ಅನಾಗ ರೋಡ್ ಪೂರ ಆಗೆಲ್ಲ ಆಪುಂಡು ಬಿಲ್ಡಿಂಗ್ಸ್ ಪೂರ ಮಲ್ಪೇರು ದೇಪೇರು ಬೊಕ್ಕ ಪೂರ ಆಗೆಲ್ಲ ಆಪುಂಡತ ರೋಡು ಅಂಚಾದ್ ದಾಯ ಪಂಡ ನಮ್ಮ ಮೇನ್ ಪೇಂಟೆಡ್ ಕೈಕಂಬದ ಪೇಂಟೆಡ್ ಗಣಪತಿನ ಡಿಯೋ ಅಂತಿನ ದುಂಬು ಇತ್ತ ಹೈವೇ ಆವ ಒಂದು ಇಪ್ಪುನದವರ ಬೇತ ಕಡೆತ್ತೆ ದೀತೇರು ಅವಳೊಂಜಿ ಕಾರ್ಖಂಡು ಫ್ಯಾಕ್ಟ್ರಿ ಉಂಡು ಅಲ್ಪ ದೀತೇರು ಗಣಪತಿನ ಅಂಚದ್ ಈ ಸತ್ತಿದ ಅದನ್ನ ಚೂರು ಕಮ್ಮಿ ಇತ್ತಂಡು ಶೋಭಾಯಾತ್ರದ ಗೌಜಿ. ಸೊ ಅಂಚ ನೆಕ್ಸ್ಟ್ ನಾನು ಹೈವೇ ಪೂರ ಆಯ ಬೊಕ್ಕ ನನಗೆ ಕರೆಕ್ಟ್ ಆವು ಪಂದಿ ಎನ್ನುವೆ. ಯಾನು ದಾದಪನೊಂತೀನಿ ಪಂಡ ಅಷ್ಟಮಿದಾನಿ ಎಂಕ್ಲು ಎಡಪದವ ಪೋದಿತ್ತ ಅವಳು ಮೈಸಾಸುರನ ಇಂಚನೆ ಮಲ್ಲ ಮಲ್ಲ ಒಂದು ವೇಷದ ಗೊಂಬೆ ಎತ್ತನತೆ ಐಟ್ ಒಂಜಿ ವೇಷದಾರ ಪಂಡ ಪಾಡ್ದಿನಾರು ಕ್ರಾಕ್ಸ್ ಬರ್ದಿತ್ತಾರೆ ಐಕೆ ಆನ್ ಅತ್ತಿಗೆ ಎಡಪನಂತೆ ಮುರಣಿ ಮೈಸಾಸುರ ವೇಷದಾರು ಕ್ರಾಕ್ಸ್ ಮೈಸಾಸುರ ಒಂಜಿ ಮೈಸಾಸುರ ಕ್ರಾಕ್ಸ್ ಪಾಡ್ದಿತ್ತನತ್ತ ಬಂದು ಏನು ಪನ್ನೊಂದಿತ್ತೀನಿ.
ಯಾನು ಪಂಡಿತ್ತೆ ಫಸ್ಟ್ ಮಸ್ತ್ ದಾಲ ಟ್ಯಾಬ್ಲು ಇತ್ತಿಜಿ ಫಸ್ಟ್ ಇತ್ತೀನಿ ಗೊಂಬೆದ ವೇಷದ ಪೂರ ನೆಕ್ಸ್ಟ್ ರಡ್ಡ್ ನಾಸಿಕ್ ಬ್ಯಾಂಡ್ ಟೀಮ್ ಇತ್ತಂಡು ನೆಕ್ಸ್ಟ್ ಇತ್ತೆ ಚೆಂಡದಕಲ್ನ ನೆಕ್ಸ್ಟ್ ಆರ್ಕೆಸ್ಟ್ರಾದ ಒಂಜಿ ಟ್ಯಾಬ್ಲ್ ಎತ್ತುಂಡು ಐತ ನೆಕ್ಸ್ಟ್ ಗಣಪತಿನ ಸೊ ನೆತ್ತ ಪಿಲಿಯೇಸದ ಪೂರ ಇತ್ತಿಜಿ ಪಿಲಿಯೇಸ ಪಂಡ ಒಂಜಿ ಅವ್ಲು ಸ್ಟೇಜ್ ಪಾರ್ದಿತ್ತೇರು ಅವ್ಲು ನಲಿಪಾವಂತೇರು ನಿಜವಾದ ಒಂಜಿ ಶೋಭಾಯಾತ್ರೆಡ್ ಪಿಲಿಯೇಸ ಇತ್ತುಂಡು ಒಂಜಿ ಖುಷಿ ಆಪುಂಡು ಎನರ್ಜಿ ಇಪ್ಪುಂಡು ಬಟ್ ಒಂಜಿ ಅವ್ಲು ಇತ್ತುಂಡು ಇಟ್ಸ್ ಓಕೆ ಬಟ್ ನೆಕ್ಸ್ಟ್ ಟೈಮ್ ನೆಟ್ ಶೋಭಾಯಾತ್ರೆಡ್ ಪಿಲಿಯೇಸ ಎಲ್ಲ ಬರು ಪಂಡಿ ಎನ್ನುವೆ ಅಂದ. ಸೊ ಗಣಪತಿ ದೇವೇರ್ನ ಟ್ಯಾಬ್ಲೆಲ್ಲ ಬರೋಂದುಂಡು ತೂ ಒಂದುಲ್ಲಾರ್ಂಡೆನ್ನುವೆ ಉಂದಿತ್ತೆ ಪಂಡತ ಆರ್ಕೆಸ್ಟ್ರಾ ಪಂಡ ಭಜನೆದ ಪೂರ ಇತ್ತೀನಿ ಭಜನ ಸಂಕೀರ್ತನೆ ತುಲೆ ಐಟೆ ಉಂಡು ಸೊ ಅವು ಟ್ಯಾಬ್ಲು ಇತ್ತೀನಿ ನೆಕ್ಸ್ಟ್ದ ಗಣಪತಿನ ಟ್ಯಾಬ್ಲು ಏರ್ ಪೂರ ಬೈಜರ್ ತೂಯಾರೆ ಗಣಪತಿನ ಇತ್ತೆ ಪೂರ ಬರ್ರೆ ಆಯ್ಜಿ ಅಕ್ಲು ಪೂರ ಈ ವಿಡಿಯೋಡ್ ಎತ್ತುಲೆ ಈ ವಿಡಿಯೋದ ಮುಖಾಂತರನೇ ತೂಲೆ ದೇವೇರ್ನ ಒಂಜಿ ಆಶೀರ್ವಾದ ನೆಟ್ಟದ ತೊಲ್ಲೆ ವಿಸರ್ಜನೆ ಆತಂಡು ಓಕೆ ಮಲ್ಲೆಜ್ಜಿ ಬಟ್ ಒಂಜಿ ದೇವೇರೇನು ಎನ್ನೊಂದ ಪಂಡ ನಮ್ಮ ಮನಸ್ಸಡೆ ಒಂಜಿ ದೇವೇರೆಗ್ ನಮ್ಮ ಕೈ ಮುಗಿಂಡ ಒಂಜಿ ದಾದ ಪಂಡ ಒಂಜಿ ಆಶೀರ್ವಾದ ತಿಕ್ಕಿಲ್ಲಕನೆ ದೇವೇರ್ನ ಸೊ ನೆಟ್ಟೆ ತೂಲೆ ದೇವೇರ್ನ ಮೋನೇನು ಈ ವರ್ಷದ ಗಣಪತಿ ದೇವೇರ್ನ ಮೋನೇನು. ಟ್ಯಾಬ್ಲು ಏತ್ ಕಮ್ಮಿ ಇತ್ತಂಡು ಪಂಡ ಐಟ ಒಂಜಿ ಗೌಜಿ ಏತ್ ಕಮ್ಮಿ ಇತ್ತಂಡು ಪಂಡ ಜನಕ್ಲ ಕಮ್ಮಿ ಇತ್ತೇರು ಜನಕ್ಲ ಮಸ್ತ್ ದಾಲ ಇತ್ತಿಜಿ ದುಂಬು ಪುರ ಏತ್ತು ರಶ್ ಪಂಡ ಒಂತೆರು ಜಾಗ ಇತ್ತೊಂದಿತ್ತಿಜಿ ಅಂಚ ಪೂರ ಇತ್ತೆ ಮಾತೆರ್ಲ ಎಂಕ್ಲು ಉಂತು ದಾಂಡ ಅವ್ಲು ಆತು ಜನ ಇತ್ತಿಜಿ ಮಸ್ತ್ ಜನ ದಾಲ ಇತ್ತಿಜಿ ನಿಕ್ಲೆಗ ಆತು ಬೇಗ ಕೈಕಂಬದ ಗಣಪತಿ ಪೋದು ತಿರ್ಗದು ಪಂಡ ಒಂಜಿ ಶೋಭಾಯಾತ್ರೆ ಪೋದು ಬರ್ರೆ ಉಂಡತೆ ಸುರಲ್ ಪಾಡಿದಂಚಿ ಪಂಡ ಆತು ಕೈತಲ ಪೋಪುಜೇರು ಚೂರಿಂಚಿ ಕಾರ್ಖಾನೆದಂಚಿ ನಮ್ಮ ಹಂಚಿನ ಕಾರ್ಖಾನೆ ಉಪ್ಪುಣತೆ ಓಡುದ ಕಾರ್ಖಾನೆ ಅಡಿಮುಟ್ಟ ಪೋಯರು ಉಪ್ಪು ಪಂದೆನ್ನುವೆ ಅನ್ ಪೋತಿಜತ ಅಡಿಮುಟ್ಟ ಅಂಚಾದ್ ಸೊ ಒಂದು ಕೂಡ ದೇವೇರ್ನ ದಾನೆ ರೂಪ ಚೇಂಜ್ ಅದು ಬತ್ತನೆಂದೇನೋ ಒಂದು ಉಪ್ಪಾರು ಒಂದು ಎಡಪದವ ದೇವೇರ್ನ ಒಂಜಿ ಟ್ಯಾಬ್ಲೋ ಗಣಪತಿ ದೇವೇರ್ನ ಏಪಲ ವರ್ಷಲ ಅಂಚಿನ ನಮ್ಮ ಕೈಕಂಬದ ಗಣಪತಿ ದೇವೇರು ಪಿದ್ದ ಡ್ರಾನಾಗ ಪಂಡ ಶೋಭಾಯಾತ್ರೆ ಶುರು ಆನಾಗ ಅಂಚಿರ್ದ ಎಡಪದವದ ದೇವೇರ್ಲ ಬರೋಂದು ಉಪ್ಪೇರು ದೇವೇರ ಎದುರು ಬದುರು ಆಪುನೊಂಜಿ ಕ್ಷಣ ಎಂಕ್ಲು ತೂತಿಜ ಎರೆಗ ಒಂಜಿ ಕ್ಯಾಪ್ಚರ್ ಮಲ್ಪರೆ ತೆಕ್ಕಿದಂಡು ವಾಂಡನೆ ಟ್ಯಾಡ್ ಮಲ್ಪುವೆ ಇತ್ತಂಡು ಎನ್ನ ಗ್ಯಾಲರಿಡ್ ಸೊ ಇತ್ತೆ ತುಲೆ ಮೂಲು ಪಂಡ ಟ್ಯಾಬ್ಲು ಪೋದು ಇತ್ತೆ ರಿಟರ್ನ್ ಬರೋದುಂಡು ಅಂಚಾದ್ ಇತ್ತೆ ನೆತ್ತ ನಾಸಿಕ್ ಬ್ಯಾಂಡದ ಟೀಮ್ಡ್ ಒಂಜಿ ಪಿಲಿನ್ ಮಾತ್ರ ಒಂಜಿ ಕನಪಾದ್ ಅವಳು ನಲಿಪಾದಿತ್ತೇರು ಅಂಚ ಬೊಕ್ಕ ಕಾರ್ತಿಕ್ ಕುಮಾರ್ ನಮ್ಮ ಅಜ್ಜನ ಭಕ್ತಿಗೀತೆ ಪಂಟಿನಾರ ಒಂಜಿ ಅರೆ ಆ್ಯಗೊಂಜಿ ಬಾಲೆಗ್ ರೆಸ್ಪೆಕ್ಟ್ ಕೊಂಡ ದಾಲ ತಪ್ಪಿಜ್ಜಿಂದ ಎನ್ನುವ ನಾಸಿಕ್ ಬ್ಯಾಂಡ್ ಇದ್ದುಂಡು ಎಂಕ್ಲು ಕಾತೊಂತಿನಿ ಕಾರ್ತಿಕ್ ಕುಮಾರ್ನ ಸಾಂಗ್ ಪಂಡ ಭಕ್ತಿಗೀತೆ ಅಜ್ಜನ ಭಕ್ತಿಗೀತೆ ಕೇಂಡ್ರೆ ಪಂಡ ನಿಕ್ಲೆಗ್ಲ ಕೇನ್ ಪಾಡ್ವೆ ಫುಲ್ ಭಕ್ತಿಗೀತೆನು ತೂಲೆ ನಿಕ್ಲ ಒಂಜಿ ಕಿವಿನಿ ಇಂಪು ಮಲ್ತೊಂದ್ಲೆ ಸೊ ನೆಕ್ಸ್ಟ್ ಪಂಡ ಟ್ಯಾಬ್ಲು ಪೂರ ಪೋಯ್ ದಾಯ್ ಬೊಕ್ಕ ಕಾರ್ತಿಕ್ ಕುಮಾರ್ನ ಸಾಂಗ್ ಬರ್ಪುಂಡು ಭಕ್ತಿಗೀತೆ ಬರ್ಪುಂಡು.
ಚೌತ್ಯಾಂಡ್ ಕೈ ಕಂಬದ ಹೆಚ್ಚ ಪೋಂದುಲ್ಲ ಇಲ್ಲ ಆಂಡಿ ಇನ್ನಿತ ಮಾತ್ರ ಅತ್ತು ನಿತ್ತಿ ಜತ ಗೌಜಿ ತೋಜುಂತು ಪಿಲಿಯ ಸೆತ್ತಿ ಅಂಚ ಅದು ಗೌಜಿ ತೋಜುಂತು ಬಾರಿ ಬೆಚ್ಚಡುಂದು ಅತ್ತಿಗೆ ಪಾತೆಲ್ಲ ಅತ್ತಿಗೆ ನಾನು ಬೆಚ್ಚಡುಲ್ಲ ಕತ್ತಲೆ ತೋಜುನದ. ಸೊ ಇನ್ನಿತ ವ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಆಯ್ನ ಸಬ್ಸ್ಕ್ರೈಬ್ ಮಲ್ತು ತೂಲಿ ಸಪೋರ್ಟ್ ಮಲ್ಪಲಿ.